हाय फ्रेंड्स इनी अंकुल खजूರದ ಸ್ವೀಟ್ ಚಟ್ನಿ ನೆಂಚ ಮಲ್ಪೊನ್ ಪಂತುಕ ಚಟ್ನಿ ಮಲ್ದಿನಂಚಿನ ವಿಡಿಯೋನು ಇಡೀ ತೂಲೆ ನಿಗಲಿಗೆ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ ಲ ಮಲ್ಪಲೆ ಬೋರ್ಡ್ ಆಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್ ಯಾನು ಕಪ್ಪುಡು ಒಂದು ಮುಕ್ಕಾಲು ಕಪ್ಪುದಾತು ಖಜೂರನು ಗೆತ್ತೊಂದೆ ಖಜೂರದ ಬೀಜನು ಗೆತ್ತದು ಒಂದೇನು ಒಂತೆ ಪೊರ್ತು ನೆನೆರೆದೀತೆ ಅಂಚನೆ ಏತು ಖಜೂರ ಗೆತ್ತೊಂದೆ ಆತೆ ಒಂತೆ ಪುಲಿನ್ಲ ಸೇಮ್ ಮೆಜರ್ಮೆಂಟ್ ಗೆತ್ತೊಂದು ನೆನೆ ಪರೆದೀತಿತ್ತೆ ಒಂದೇನು ಅಂಚನೆ ಬೆಲ್ಲ ಪುಲಿ ಅಂಚನೆ ಖಜೂರ ಬೊಕ ಬೆಲ್ಲ ಸೇಮ್ ಮೆಜರ್ಮೆಂಟ್ ಒಂಜೆ ಲೆಕ್ಕ ಉಪ್ಪೊಡು 1 ಇಂಚಿದಾತು ಶುಂಠಿ ಕಟ್ ಮಲ್ದೀತೆ ರುಚಿಗೆ ಏತು ಬೋರ್ಡ್ ಹಾಪುಡು ಆತು ಉಪ್ಪು 1 ಟೀ ಸ್ಪೂನ್ ದಾತು ಚಿಲ್ಲಿ ಪೌಡರ್ 1 ಟೀ ಸ್ಪೂನ್ ದಾತು ಚಾಟ್ ಮಸಾಲ 1 ಟೀ ಸ್ಪೂನ್ ದಾತು ಜೀರಿಗೆ 1 ಟೀ ಸ್ಪೂನ್ ದಾತು ಬಡೆ ಸೊಪ್ಪು ಹೋಟೆಲ್ದು ಪೂರ ಒಣ ಸಾಯಿ ಬೊಕ್ಕ ಕೊರ್ಪಿನಂಚಿನ ಒಂದು ಬಡೆ ಸೊಪ್ಪು 1 ಟೀ ಸ್ಪೂನ್ ದಾತು ಗೆತ್ತೊಂದೆ 1 ಟೀ ಸ್ಪೂನ್ ದಾತು ಧನಿಯಾ ಪೌಡರ್ ಒಂಜಿ ಕಾವಲಿನ ಬೆಚ್ಚಾವರೆ ದೀತೆಯನ ಐ ಕಾವಲಿ ಕರೆಕ್ಟ್ ಆದ ಬೆಚ್ಚಾತಂಡೆ ಐಕ್ ಯಾನ್ ಗೆತ್ತಿ ತಿನ್ನ ಬಡೆ ಸೊಪ್ಪು ಅಂಚನೆ ಜೀರಿಗೆನ ಒಂತೆ ಫ್ರೈ ಮಲ್ಪೆ ಕಲರ್ ಚೇಂಜ್ ಆಪಿನ ಮುಟ ಮಾತ್ರ ಫ್ರೈ ಮಲ್ಪೆ ಅವಳ ಡ್ರೈ ಆದ ಫ್ರೈ ಮಲ್ಪೋಡು ಫ್ರೈ ಆಯ್ನೆ ಗ್ಯಾಸ್ ಆಫ್ ಮಲ್ಪೆನ ಒಂಜಿ ಮಿಕ್ಸಿ ಜಾರ್ಗೆ ತೊಂದೆನ ಐಕ್ ಬಡೆ ಸೊಪ್ಪುಲ ಜೀರಿಗೆಲ್ಲ ಫ್ರೈ ಮಲ್ದಿತ್ತೇನೆ ಪಾಡೊಂದಿಲ್ಲ ನೆನೆರೆದಿದ್ದಿತ್ತಿನ ಖರ್ಜೂರನ್ಲ ಪಾಡೊಂದಿಲ್ಲ ಬೀಜ ಗೆತ್ತದ ನೆನೆರೆದಿದ್ದಿತ್ತೆ ನೀರು ಸಮೇತ ಪಾಡಿಯೆ ಅಂಚನೆ ಪುಲಿಲ ಅಂಚನೆ ನೆನೆರೆದಿದ್ದಿತ್ತೆ ಒಂತೆ ಪೊರ್ತು ಅವಲ ಐತ ನೀರು ಸಮೇತ ಪಾಡೊಂದಿಲ್ಲ ಬೊಕ್ಕ ಪುಲಿ ಬೊಕ್ಕ ಖಜೂರದ ಸಮ ಪ್ರಮಾಣಡು ಬೆಲ್ಲ ಗೆದ್ದಿದ್ದಿತ್ತೆ ಅವೆಲ್ಲ ಮಿಕ್ಸಿ ಜಾರಿಗೆ ಪಾಡೊಂದಿಲ್ಲ ಶುಂಠಿ ಕಟ್ ಮಲ್ದಿತ್ತಿತ್ತೆ 1 ಇಂಚಿದಾತು ಅವಲ ಮಿಕ್ಸಿ ಜಾರಿಗೆ ಪಾಡೊಂದಿಲ್ಲ ಇತ್ತೆ ಉನ್ನೇನ ಎಡ್ಡೆ ಮಲ್ತು ಪೇಸ್ಟಿ ಆದ ಕಡದ ಪಸ ಬರೋಡು ತುಳಿ ಫ್ರೆಂಡ್ಸ್ ಯಾನು ಈ ಥರ ಪೇಸ್ಟಿ ಆದ ಕಡದ ಪಸ ಬತ್ತೆ ಇತ್ತೆ ಉನ್ನೇನ ಶೋಕ್ ಮಲ್ತದ ಅರ್ಪುಗ ಒಂಜಿ ಬೌಲ್ಗೆ ತೊಂದೆನ ಐಕ್ ಕಡದಿನಂಚಿನ ಒಂದು ಅರ್ತೊಂದುಲ್ಲೆ ಒಂಜಿ ಅರ್ಪೆ ಪಸೊಂದು ಇಂಚ ಐಟ್ ದಾದಂಡಲ ಕಡೆ ಅಂದೆ ಒರೆದಿತ್ತುಂಡ ಒಂದು ಇಂಚನೆ ಒರಿ ಉಂಡು ಬೊಕ್ಕ ನೈಸ್ ದಾದ ಉಂಡು ಅವು ತಿರ್ತುಡು ಬೂರೊಂದುಂಡು ತುಲೆ ಶೋಕಾದ ತಿರ್ತುಡು ಬೂರೊಂದುಂಡು ಸರಿಯಾದ ಅರ್ತೆಯಾನು ಪೂರಲ ಕರೆಕ್ಟ್ ಆದ ಕಡೆಯಿಂದಿನ ತಿಕ್ಕಂಡು ಅವು ಚಟ್ನಿಗೆ ಪಾಡ್ರೆ ಬಲ್ಲಿ ಅಂಚನೆ ಹದ್ದಿನ ಈದ್ ತಿಕ್ಕಂಡು ಎಡ್ಡಿನ ಈದ್ ತಿಕ್ಕಂಡು ಈ ಬಣಲೆನ ಯಾನಿಗೆ ತೊಂದೆ ಆ ಬಣಲೆ ಬೆಚ್ಚಾವರೆ ದೀತೆ ಬೆಚ್ಚಾಯಿನೆ ಕಡೆದು ಫಿಲ್ಟರ್ ಮಲ್ದಿತ್ತಿನ ಖಜೂರದ ರಸನೆಯನ್ನು ಪಾಡೊಂದಿಲ್ಲ ಇದೆ ಗೆತ್ತಿತ್ತಿನಂಚಿನ ಮುಂಚಿದ ಪೊಡಿ ಧನಿಯಾ ಪೌಡರ್ ಚಾಟ್ ಮಸಾಲ ಒಂದಿನ ಪೂರೆಲ್ಲ ಪಾಡೊಂದಿಲ್ಲ ಅಂಚನೆ ರುಚಿಗೆ ಏತು ಬೋರ್ಡ್ ಹಾಕೊಂಡು ಆತು ಉಪ್ಪು ತೂದು ಪಾಡೋಡು ಇದೇನ ಕರೆಕ್ಟಾಗಿ ಮಿಕ್ಸ್ ಮಲ್ತೊಂದಿಲ್ಲ ಖಜೂರದ ಚಟ್ನಿಗೆ ಕುದಿಯೊಂದುಂಡು ಉದ್ದು ಒಂತೆ ಗಟ್ಟಿ ಅವರೇ ಸ್ಟಾರ್ಟ್ ಆವಡು ಅದಾಗ ಚಟ್ನಿ ರೆಡಿ ಆಣ್ಪಂದ ಅರ್ಥ ಒಂಜಿ 5 ನಿಮಿಷ ಅಂಡಲ ಒಂದು ಕುದಿ ಬರೊಂದು ಉಪ್ಪುಡು ಐಡ್ ಬೊಕ್ಕ ಗಟ್ಟಿ ಹಾಪುಡು ಇದು ಶೋಕ್ ಆತುಂಡೊಂದು ಯಾನ್ ಗ್ಯಾಸನ್ನು ಆಫ್ ಮಲ್ಪೆ ತಣ್ಣಗಾಯಿ ಬೊಕ್ಕ ನಾನೊಂಜಿ ಬಾಜುನಗು ಯಾನು ಶಿಫ್ಟ್ ಮಲ್ಪೆ ನಿಗಲಿಗೆ ಒಂದು ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪಲೆ